ಆಫ್ರಿಕನ್ ಡ್ಯಾನ್ಸ್ ಮತ್ತು ಪುನಃ ಏನಾದ್ರು ಮೊಬೈಲ್ ಡಿಸೈನ್ ಬಿಡ್ಕೋದೈತೆ ನೋಡಿ. तुले पाजीर कट्माल तंदल्ले जीव संकटद लेक्क मूलंजेनो स्वैली हाउस मागे कने तले कोई बीग बाड़दीतेरप्प पूरा अंदागल डोल पूरा अंडम मगल मुल्प पूरा बुड़कट्टु जनांग लेक्कने उंटाग एल्ली पूरा मगल हಳ್ಳಿ सैड पूरा इंचने मगल अंते सिटी मुल्प मंगल हಳ್ಳಿ पूरा इंचने पूरा इल्ली पुनाल लैडेर उल्लेर चेरे गोत्तु ओरेगला बडिया बಣ್ಣದ ಗೋಡೆ ಇದೆಲ್ಲ ಮಂಗಲ್ಪುರ ಏನ್ಪುರ ಪತ್ತೊಂದು ತಿರ್ಗೊಂದಿಪ್ಪೇರು ಆಫ್ರಿಕಾದ ಏಡ್ದುಲೆ ಕಿನ್ಯಾ ಜಾತಿ ಇಂಚಿಡ್ ಮುಳಿತ ಮಾಡು ಅಂಚಿಡ್ ಟೆರೆಸ್ ಬಿಲ್ಡಿಂಗ್ ಮಾತ್ರ ಮಸ್ತ್ ಪರಾತನ್ ಇತ್ತಡ್ ಬಜೀರ್ ಕೊಟ್ಟಿದ್ದೆ ಮೂಲಂಜಿ ಕಿನ್ನೆ ಕಿನ್ನೆ ಇಲ್ಲು ಕಟ್ಟದಿದ್ದೇರು ಮಲ್ಪಲ ಉಂಡು ಮೂಲಂಜಿ ನೆಲ ತಡಿಟೊಂಜಿ ಇಲ್ಲು ಕಟ್ಟದಿದ್ದೇರು നല്ല മരമുണ്ട് ಅಡ್ಡ ഉണ്ട് 10 ನಿಮಿಷ ಟೈಮ್ ಪಾಸ್ ಮಾಡ್ಕೊಳ್ಳಿ ಅಡ್ಡ ಕೋಲ್ಡ್ ഉണ്ട് ನೆಲ ತಡಿಟ್ಟುಂಡು ಇದು ನಮ್ಮ ಊರಡು ಬಾರ್ವಾಡ್ ದೇವರೇ ಮಲ್ಪೆರತ ತಿರಿವಂಟೆ ಮುಲ್ಪಲ ಅಂಚನೆ ಗಿನ್ನೆ
ವಿಡಿಯೋ ಲೈಕ್ ಆಂಡ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ತುಳುನಾಡು ಸಪೋರ್ಟ್ ಮಲ್ಪಲೆ ಅಂಚನೆ ಆಯ್ನಾತು ಯಾನೆ ಎಡ್ಡೆ ಜಾಗಡು ವಿಡಿಯೋ ಮಲ್ತದ್ದು ಅಪ್ಲೋಡ್ ಮಲ್ಪೆ ಅಂಚನೆ ನಿಗೆಲ್ಲ ಸಪೋರ್ಟ್ ಬೋರ್ಡ್ ಆಫ್ರಿಕಾದ ಪುಳಿತ ಮರದಲ್ಲಿ ಪುಳಿ ಮಸಾಲ ಹತ್ತು ಇನ್ನೇ ಆತಿನಾತೆ ನಾನು दीर्घ दांड पूरा वीडियो पूरा ಗೆತ್ತೆ ಆಯ್ನಾತೆ ಏನು ಜಮ್ಮು ಮಾರೆ ಭಯಂಕರ ಜಮ್ಮು ಅಂತ ನಮ್ಮ ಊರಿಡ್ಲ ಬಿಗಂಡು ಜಮ್ಮು ಅಂತ ನಮ್ಮಲ್ಲಿ ಗುರಿಯೊಂದು ಒಳ್ಳೆಯ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಿಕ್ಕಗ ನೆಕ್ಸ್ಟ್ ವಿಡಿಯೋಡ್